ವಾರೋದ ಸುವಾರ್ತೆ ಯವನ್ನೆರ್ನ ಸುವಾರ್ತೆಡು ವಾಕ್ಯ ಮಾಂಸ ಅದು ನಮ್ಮಡು ಬುಡಾರ ಮಲ್ತಂಡು ಪಂಡಿ ನಾವು ಒಂಜಿ ಪರಮ ರಹಸ್ಯ. ಇಂದುವೇ ಕ್ರಿಸ್ಮಸ್ ಎಂಕುಲು ಆಚರಣೆ ಮಲ್ಪಿ ಸತ್ಯ. ಆರು ದೂರಡುಂತುದು ತೂಪಿನ ದೇವೆರತ್ತು ಆರು ನಮ್ಮ ನಡುಟು ಬುಡಾರ ಮಲ್ಪೆರೆ ಬತ್ತಿನಾರು. ಕ್ರಿಸ್ಮಸ್ ಪಂಡ ದೇವೆರೆಂಕ್ಲೆ ನಡುಟು ದೇವೆರೆಂಕ್ಲೆನ ಗತಿಟ್ ಅನಾದಿ ದೇವೆರೆ ವಾಕ್ಯವಾಯನ ಯೇಸು ಕ್ರಿಸ್ತರು ಒಂಜಿ ಬಾಲೆಯಾದ ಪುಟ್ಟಿಯರು ಆರೆನು ಬೈಪನೆಡು ದಿಯರು ಅಂದು ಬೈಪನೆಡು ಬೈಪಣೆ ದಾಯೆ ಬೈಪಣೆ ಬಡಸ್ತನದ ಸಂಕೇತ. ದೇವರು ಬಡ ಜನಕುಲೆಗೆ ಸಲಾದ ಬಡವೆರಾದ ಪುಟ್ಟಿಯರು ಬೈಪನೆಡು ಪುಟ್ಟಿ ದೇವರು ಅರೆಗೆ ಎಂಕ್ಲೆನ ಬಡವು ತಿರಸ್ಕಾರ ಅಂಚನೆ ಅಶಕ್ತತೆ ತೆರಿಪುಣೊಂದು ತೋಜಾಯರು. ಇಂದುವೇ ಕ್ರಿಸ್ಮಸ್ಡ್ ದೇವೆರೆ ಯೋಜನೆ ಅಧಿಕಾರೊಡತ್ತು ಐಶ್ವರ್ಯೋಡತ್ತು ಬದಲಾದ ದೈನ್ಯತೆಡು ಸಾಮೀಪ್ಯೋಡು ಅಂಚನೆ ದಯಾಮಯ ಪ್ರೀತಿಡು ಮೋಕ್ಷ ಕೊರ್ಪಿನವು ಅಂಚಾದು ಬಡವೆರೆಗ್ ಕೊರ್ನಗ ಸಹಾಯ ಹಸ್ತ. ಕ್ರಿಸ್ಮಸ್ ಸಂಭ್ರಮ ಅರ್ಥಭರಿತ. ಹ್ಯಾಪಿ ಕ್ರಿಸ್ಮಸ್. ವಾರೋದ ಸುವಾರ್ತೆ ವಾರೋದ ಸುವಾರ್ತೆ ವಾರೋದ ಸುವಾರ್ತೆ ವಾರೋದ ಸುವಾರ್ತೆ ವಾರೋದ ಸುವಾರ್ತೆ ವಾರೋದ ಸುವಾರ್ತೆ